ಇತಿಹಾಸ ಪ್ರಸಿದ್ಧಿ ಪಡೆಯಿನ ಉದ್ಯಾವರ ಶ್ರೀ ಅರಸು ಮಂಜುಷ್ನಾರ್ ಅಣ್ಣ ತಮ್ಮ ದೈವಲದ ಕ್ಷೇತ್ರದ ಜಾತ್ರದ ಪೂರ್ವಭಾವಿಯಾದ ಉದ್ಯಾವರ ಸಾರ ಜಮಾತ್ ಮಸೀದಿಗೆ ದೈವಲದ ಭೇಟಿ ಕಾರ್ಯಕ್ರಮ ಶುಕ್ರವಾರ ಸಾಂಪ್ರದಾಯಿಕ ಶ್ರದ್ಧಾ ಭಕ್ತಿಲದೊಟ್ಟಿಗೆ ನಡೆದನು. ಹಿಂದೂ ಮುಸ್ಲಿಂ ಭಾವೈಕ್ಯದ ಸಂಕೇತದೊಟ್ಟಿಗೆ ಕರಿನ 80 ವರ್ಷಲರ್ದಿಂಚ ವಾಡಿಕೆಡೊಪ್ಪುನ ಉದ್ಯಾವರ ಶ್ರೀ ಅರಸು ದೈವಲು ವರ್ಷಂಪ್ರತಿದ ಪದ್ಧತಿ ದಲಕ ಶುಕ್ರವಾರ ಮಧ್ಯಾಹ್ನ ಅರಸು ದೈವ ಪಾತ್ರಿలో ಬೊಕ್ಕ ಕ್ಷೇತ್ರದ ಪ್ರತಿನಿಧಿಲು ಅಂಚನೆ ಮಲ್ಲ ಸಂಖ್ಯೆದ ಹಿಂದೂ ಬಾಂಧವ್ಯರು ಒಟ್ಟಾದ ಉದ್ಯಾವರ ಸಾರ ಜಮಾತ್ಗೆ ಭೇಟಿ ಕೊರಿಯರು. ಉದ್ಯಾವರ ಅರಸು ಮಂಜುಷ್ನಾರ್ ಕ್ಷೇತ್ರದ ವಾರ್ಷಿಕ ಜಾತ್ರೋತ್ಸವದ ಅಂಗವಾದ ದುಂಬುರ್ದಿಂಚಲ ಆಚರಿಸಾವನ್ನು ಬರಂದೊಪ್ಪುನ ಅರಸು ದೈವಲದ ಜಮಾತ್ ಭೇಟಿ ಇನಿಕ್ಲ ಹಿಂದೂ ಮುಸ್ಲಿಂ ಭಾವೈಕ್ಯದ ಪ್ರತೀಕಾತನ ಮೇಷ ಸಂಕ್ರಮಣ ಕರೆದು ಬರ್ಪುನ ಸುರುತ ಶುಕ್ರವಾರ ಈ ಸಾಂಪ್ರದಾಯಿಕ ಭೇಟಿ ನಡೆತೊಂದು ಬರುಂದುಂಡು. ಮಧ್ಯಾಹ್ನ ಉದ್ಯಾವರ ಕ್ಷೇತ್ರದ ಭಂಡಾರ ಇಲ್ಲಲಿರ್ದು ಪಿದಡ್ನ ದೈವಲು 1 ಗಂಟೆದ ಪೊರ್ತುಗು ಜಮಾತ್ಗೆ ಮುಟ್ಟುಂಡು. ಈ ಪೊರ್ತು ಜುಮ್ಮಾ ನಮಾಜ್ ಮುಗಿಪಾದ ತಯಾರಾದ ಒಂದು ದಿತ್ತಿನ ಮಸೀದಿದ ಆಡಳಿತ ಸಮಿತಿ ಅಧ್ಯಕ್ಷರು ಕಾರ್ಯದರ್ಶಿಲು ಸದಸ್ಯರು ಅಂಚನೆ ಮಲ್ಲ ಸಂಖ್ಯೆದ ಮುಸ್ಲಿಂ ಬಾಂಧವ್ಯರು ಪರಂಪರಾಗತ ರೀತಿಡು ಉದ್ಯಾವರ ಅರಸು ದೈವ ಪಾತ್ರೆಲೆಗ್ ಅದ್ದೂರಿಯಾದ ಎತ್ಕೊಂಡಿರು. ಜಮಾತ್ ಸರ್ವರೆಗಲೇವಾರ ಆನಿ ಅಂಕುಲು ಶ್ರೀಮಾನ್ ದೇವರ ನಪ್ಪನ ಪ್ರಕಾರ ಕಿಟಕಿ ಬಾಯಿ ಮಲ್ಲಿಗಡೆ ಸೊಂಟ ಬಾಯಿ ಕೇದಗಡೆ ಏಳಾಳು ಕಡಲ್ದ ನಡುಪೇರ ಕಡಲು ಸೃಷ್ಟಿಯಾದ ಮಾಯದ ರಕಟು ಮಾಯದ ಮಂಜಿಡು ಮಂಜೇಶ್ವರದ ಅರ್ವೇದ ವಾಕ್ಯಲಿಗೆ ಬತ್ತೊಂಡ ಅಲ್ಪ ಪ್ರಥಮ ಎಂಕುಲು ಬಬ್ಬರಿಯನ್ನು ಭೇಟಿಯಾವಂಡ 14 ಭೇಟಿಯಾವಂಡ ಅಲ್ಪ ಎಂಕುಲು ಜಗದೋಸ್ತಿ ಒಪ್ಪಂದ ಮಂತದ ನನ್ನ ದಾನಿಗೆ ಎಂದು ತುಂಬು ಬರ್ಪುನಂಚಿನ ಪೊರ್ತುಡು ಕಡಲ ಬರಿಟ ಬರ್ಪುನಂಚಿನ ಪೊರ್ತುಡು ಸೇಕರಿಕುಲೆನು ತೂವಂಡ ಆನಿದ ದಿನುಡು ಆರ್ಲ ಎಂಕುಲ್ಲ ಒಪ್ಪಂದ ಮಂತೊಂಡ ಎಂಕುಲು ನನ್ನ ಓಲು ನೆಲೆಯಾದಿತ್ತು ನಾಡಲ್ಲ ಎಂಕುಲು ನಿಚ್ಚ ಕಟ್ಟಲದ ಭೇಟಿ ಇತ್ತು ನಾಡಲ್ಲ ನರಮಾಣಿ ಸೋರಿಗೆಗೆ ಬಿಸುಕರಿದು ಪಗ್ಗುಡು ಬಿಸುಕರಿದು ಸುರೂತ ಶುಕ್ರವಾರದ ಆನಿ ಭೇಟಿ ಆಪುಣ ಎಂದು ಪಂಪುಣಂಚಿನ ಇರಾದೇರು ಆನಿ ಮಂತಿಂಚಿ ಕಟ್ಟಿ ನಿಖಿಲ ಇರಿಯಾಕ್ಲ ಕಾಲುಡು ಎಂಚ ದುಗಬಂಡಾರಿ ಜಮಾತದ ಕ್ಲೆಗೆ ವಾರುಂಡತ್ತ ಅಂಚಾನಗೆ ಎಂಕುಲು ಕಟ್ಟು ಪ್ರಕಾರ ಆಪಿಂಚಿ ಭೇಟಿ ಆವಣ್ಣೆನ ಎಂಚ ಸೇಕರಿಕುಲ್ಲ ಎಂಕುಲ್ಲ ನರಮಾಣಿಸೋರಿಗೆ ಗಾಪಿಂಚಿ ಭೇಟಿ ಆವಣ್ಣತ್ತ ಎಂಕುಲ್ಲ ಸೇಕರಿಕುಲ್ಲ ಭೇಟಿ ಆಣುವ ರಾಜಸರ್ಗಳ ಎಂಕುಲ್ಲ ಸೇಕರಿಕುಲ್ಲ ಭೇಟಿ ಆಣುವ ರಾಜಸರ್ಗಳ ಎಂಕುಲ್ಲ ಸೇಕರಿಕುಲ್ಲ ಭೇಟಿ ಆಣುವ ನಡಬಿಡ್ಲಂತೆ ಅಂತ ಒಪ್ಪಿತು ಪೊರ್ಲೆಕ್ಕಲಾಂಡ್ ಎಂಚ ಎಂಕುಲ್ಲ ಪೊರ್ಲು ಬೋರಿಗಡೆ ನಿಕುಲು ಪೊರ್ಲಂಚಿನ ಸೇವೆನಿ ಎಂಕುಲ್ಲ ಸೇಕರಿಕುಲ್ಲ ನರಮಾಣಿ ಸೋರಿಗೆ ಗಾಪಿಂಚಿ ಭೇಟಿನ ಪೊರ್ಲು ಮಂತ್ ಲೆಕ್ಕಲಾಂಡ್ ನನದುಂಬ ಗಾಪಿಂಚಿ 5 ದಿನತ್ತ ಉಸ್ತವಲ್ಲ 2 ದಿನತ್ತ ಪಾಪೆ ಬಂಡಿಗಿಲ ಜಮಾತ್ ಸರ್ವೇರ್ಲ ಬತ್ತದ ನಿಕ್ಲೆ ಕೊರಿಮರಿಯಾದಿ ಪ್ರಕಾರ ಎಂಕುಲ್ಲ ಸಿಂಹಾಸನದ ಕಟ್ಟೆಡುಕೊಳ್ಳೋದು ಎಂಕುಲ್ಲ ಉತ್ಸವಾದಿಗಳಿನ ಪೊರ್ಲು ಮಣಪಾದಿ ಕೊರಡುವುದು ಬಂಡದು ಎಂಕುಲು ಕೊರಿಯಪ್ಪಣ ಪ್ರಕಾರ ನರ್ತೊಳ್ಳೆ ಆತು ಕೊರಿ ಚಪ್ಪಣೆ ಎಂಚ ಜಾನಗ ನಾರಾಯಣ ಕಟಾಕ್ಷಡು ಮಣ್ಣದ ಬೋಗಡು ನಲುವೇರು ದೇವೇರ್ಕಲ್ ನಲುವೇರು ಸೇಕರಿಕಲು 14 ಚಿತ್ತಲ್ಲ ಎಂಕುಲ್ಲ ಒಗ್ಗಟ್ಟಾದ ರಾಶಿದ ರಾಶಿಯಾವಂದೆ ಇನಿ ಅದ ಭೇದ ಜಾತಿ ಮತ ಭೇದ ಇಜಾಂತೆ ನನ್ನ ತುಂಬಗಲ ಈ ಮಣ್ಣು ಎಂಕುಲನ್ನೇ ಕಾರ್ಮಿಕ ನಡತನಿಗೆ ನನ್ನ ಸಾಧುಗಳಿಗೆ ನಂಬಲ್ಲ ರಾಜ ಸರ್ವಲ್ ಎಂಕುಲು ಜತನು ಕಮಿಟಿ ಸರ್ವೇರ್ಲ ಎಲ್ಲ ದಿನೊಟ್ಟು ನಿಕ್ಲೆ ಮೇ 8 ತಾರೀಕಿಗೆ ಕೊಡಿಯೇರ್ದು 10 ಬೊಕ್ಕ 11 ವಾರ್ಷಿಕ ಐತಿಹಾಸಿಕ ಬಂಡಿ ಉತ್ಸವ ನಡೆಪೆರುಂಡು.